ಇದು ಬದುಕುನ ನರಮನಿ ಮಲ್ತಿ ಧರ್ಮನ ಕೈ ಕೈ ಬೊಟ್ಟೊಂದು ಬಂಜಿನ ಪತ್ತೊಂದು ಬುರ್ದು ಬುರ್ದು ತೆಲಿಪುಗ ಕೈ ಕೈ ಬೊಟ್ಟೊಂದು ಬಂಜಿನ ಪತ್ತೊಂದು ಬುರ್ದು ಬುರ್ದು ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ಮಂಡೆ ಒಂಟೆ ಕಾಯ್ನಗ ಟೆನ್ಷನ್ ಜಾಸ್ತಿ ಆನಗ ಮಂಡೆ ಒಂಟೆ ಕಾಯ್ನಗ ಟೆನ್ಷನ್ ಜಾಸ್ತಿ ಆನಗ ಮಾತ ಸೇರ್ದು ಬಂಜಿ ನಿಲಿಕೆ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ. ಕಾಸಿತ್ತನ ಇತ್ತದ ಕಾಲಡು ಎಂಚಲ ಬದುಕೊಳ್ಳಿ ಆನ ಕಾಸುದಾಂತ ಬದುಕೆರೆ ಒಂಚೂರು ಬಂಗ ಉಂಟು ಒಂಚೂರು ತರಲ ಕೂಡ ಐತಿ ಯಾನುಕುಲು ಬಾಡಿಗಿದಿಲ್ಲ ಎಂಕಿಂತ ಕಾಕಾದಿ ಪೋಸ್ಟ್ ಮಾಡ್ತಾರೆ 3 ಕಿಲೋಮೀಟರ್ ಬೋಡು ನಾ ಅರ್ಥ ಮಾಡ್ಕೊಂಡು ಜನ ಯಾನದ್ ಆಂಡಲ ಯಾನು ಪೋಪೆ ಎಂಚ ಮುಂದೆ ದಾದಾತನನ್ನ ದಾದಾ ತಂದು ಗೊತ್ತಿಜ್ಜಿ ಒರವಣಿ ಬಣ್ಣ ಬಂದು ಬುರುಂಡು ಮೂಲವಲನ್ನ ಗ್ಯಾರೇಜ್ ಮಿನಿ ಉಂಡು ಏ ಅವಲತೆ ಗ್ಯಾರೇಜಿ ಅವು ನೇ ಇದು ಆರೆಲ್ಲ ತೊಂಬಲೆ ಯಾರು ಗಾಡಿ ಅಂತ ತೋರುವೆ ನಾವಂದ ಹಾ అమ్మరికి సౌకించి ఆదర్శ హాస్పిటల్ అడ్మిట్ వాళ్ళది ఇంక పెంట ముట్ట బుడ్లే అన్న గాడి కైగూరు నిందు బలే బుల్లి అన్న ఇది మస్తు పగార అండి యాని అప్పల మరపాయిరేను బయట రాదండి మరపా ನಗರ ಮಟ್ಟ ಬಿಡಲಿ ఇంక పెద్ద ఎంగేజ్ ఉండు పారం ఆపచ్చు. ನಮಸ್ಕಾರ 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 ಯಾನಿಲ್ಲ ನೋಲು ತೂತೆ ತೂತು ಜರಿ ತೂತೆ ಅಂದ್ ತೂತು ಜರಿ ತೂತೆ ತೂತು ಜರಿ ತೂತೆ ತೂತು ಜರಿ ತೂತು ಜನ ಮಾಡಲ ಬಿಡ್ಲಂಚಿ ಇರ್ ದೂರ ಬಿದ್ದಾಡ್ನಿ ಎನ್ನ ಅವು ಅಂತ ಬರ್ತು ಪಡ್ದಲ್ಲ ಅವನು ಇರ್ ದೂರ ಬಿದ್ದಾಡ್ ನೋಡಿ ನಗರ ಯಾನ್ ಗಾಡಿಗೆ ಇತೆ ರಿಕ್ಷಾಗಿ ಮುಳ್ತಿ ಏತು 20 ರೂಪಾಯಿ ಎತ್ತು ಗಾಡಿಗೆ ಏತೆ 20 ರೂಪಾಯಿ ಹಾ ಇರ್ಲ ಆಡೆ ಒಪ್ಪು ಯಾನ್ಲ ಆಡೆ ಒಪ್ಪು ನಾವು 10 ರೂಪಾಯಿ ವಾರ್ದು ಪೋಂಡಾನೆ ಓ ಅಂದತ ಅವಿ 10 ರೂಪಾಯಿ ನೋರಿಜ 10 ರೂಪಾಯಿ ನೋರಿಜ ನಂಗೆ ರಾಡಿ ಜನಕ್ಕೆ ಬಾರಿ ಆಪಜ ಅವತ್ತು ನನ್ನ ದೋಸ್ತ್ ಇಲ್ಲ ಆಯಲ್ ಒಟ್ಟಿಲ್ಲ ತೊಂದ್ರೆ ಒಟ್ಟಿವ ಅಂದ ಈ ಅರ್ಜೆಂಟ್ ಪೂರ್ತಿ ಒಂಜಿ ರಿಕ್ಷಾ ಎಲ್ಲ ಪೆರಜ್ ಓಡ್ಚಂದನಾಗ ಏತಲ ಉಂಡು ಓಡನಾಗ ಈ ಹಾಳೆ ರಿಕ್ಷಾ ಒಂಜಿಲ ಬರ್ಪುಜ ಆಳಾಯ ರಿಕ್ಷಾ ಎಂಚ ಬರ್ಪು ನೀ ಈ ರೀತಿ ಮಸ್ತ್ ಟೆನ್ಷನ್ ಎತ್ತಲ ಗೋಜುನು ಅಂಜಿ ನಗರ ಮುಟ್ಟ ಪೋಡು ಎಕಡೆ ದುಃಖ ಕಾತು ಉಲ್ಲೆ ಒಂಜಿ ರಿಕ್ಷಾ ಲಜ್ಜಿ ಇರ್ ನಗರ ಬಾರ್ನ ನೇ ನಗರ ಗಿರಿ 10 ರೂಪಾಯಿ ಅನ್ಬಿಟ್ಟಾವೆ ದಾದಾಪಾದರಿ ಅಡೆಗೆ 20 ರೂಪಾಯಿ ಕೇಳಿರಿ ಅಂದಿ ಇದು ಎಂಕ್ಲ ಅಡೆಗೆ ಬೋಡು ಈರು 10 ರೂಪಾಯಿ ಬಾಡ್ಲೆ ಯಾ 10 ರೂಪಾಯಿ ಬಾಡು ಅಪ್ಪ 10 ರೂಪಾಯಿ ನಂಗೆ ಕೊರಿ ಜಲ್ಪ ಓ ಅಂದತ ಎಂಚ ಅವು ತಿಳ ಎಲ್ಲ ದೋಸ್ತಿಲ್ಲ ಅಲ್ಪ ಆಲೊಟ್ಟಿಗೆ ಬರ್ಪಿ ನಮ್ಮ ಒಟ್ಟಿಗೆ ಬಾ ಯಾವಂದ ಸರಿ
ಮರಕ್ಕೇರುತ್ತಿದೆ ಅಕ್ಕುನಿ ಇಕ್ಕುನಿ ಎನ್ನುತ್ತಿದೆ. ಅಣ್ಣ ಏನೊಂದು 10 ರೂಪಾಯಿ ನೋಡ್ತಾರೆ. ಥ್ಯಾಂಕ್ಸ್ ಅವಿ ಆವಿ ಬರ್ಪೆ ಮಸ್ತ್ ಥ್ಯಾಂಕ್ಸ್. ನನ್ನ ಬತ್ತನ ಬಲ್ಲಿ ನನ್ನ ಆಫೀಸ್ ಮೇಲೆ ನಾನು ತಿಕ್ಕೊಳ್ಳಿ. ಏತಾಂಡಿ 15. ಯಾಪತ್ತುಂಡಲ ಬೇಲೆ ಇಜ್ಜಿ ಕೈಟು ಮುಕ್ಕಾಲಿಜ್ಜಿ ಪನ್ಪ ಅಂಡ ರಿಕ್ಷಾಡು ಸ್ಟೈಲ್ ಮಲ್ತು ಪೋಪತ್ತಾಯಿ ರಿಕ್ಷಾಡು పోయారు కాసే పోడు నుంచి కరెక్ట్ ಒಂಚೂರು ಬೊಂಡು ಬೋಡು ಕಾಸು ಕೊರ ಪುಣ್ಯಾತ್ ಬೇರು ಪಾಪ ನಡು ಸಾದ್ರಿ ಜತ್ ನಡ್ತೊಂದು ಬೋನ್ಲೇರು ಯಾರು ಕಾಸು ಕೊರ ಅಂದ್ರೆ ಆರಾಮಡು ಇಲ್ಲ ಬಿಟ್ಟು ಬರ್ತಾರೆ ಅವು ಅತ್ತಂದೆ ₹5 ನೆಟ್ ಲಾಭ. ಅವು ಸರಿ ಇನಿ ಬೈಯಕ್ ದಾದ ಪ್ಲಾನ್ ಪಾಡ್ದ ಪ್ಲಾನ್ ದಾಯ್ ರೂಮ್ ದನಿ ಬಾಡಿಗೆ ಕೇಣ್ಯರ ಬರ್ಪೆ ಕರ್ನ ಸರ್ತಿ ಬನ್ನಾಗ ಆಯಗ ಪಾತೆರ್ದು ಮಂಗೆ ಮಲ್ತ ಕಡಪುಡಿಯ ಇನಿ ದಾದ ಮಲ್ಪ ತೆಲ್ಪ ಅದಾಯಗ ಅತ್ತ ಹಾಗೆ ಬಾಡಿಗೆ ಕೊಡ್ದು ಕಡ್ಬಿಟ್ಟು ನಾನು ఒక ಕೈಟ್ ಕಾಸಿಜ್ಜಿ ಪನ್ಪ ಸಂಪಾದನೆ ಮಲ್ತನ ಅಂಡು ಅವು ಎಂಚ ಈ ಅಣ್ಣಪ್ಪ ಪ್ರಭು ಅಂಡ್ ಸನ್ಸ್ ಜೀನ್ಸ್ ವ್ಯಾಪಾರಿಗಳು ಇಡೀಗೆ ಪೋಣದಾನೆ. ಅಪ್ಪಣ ಪ್ರಭುಗಳಿಗೆ ನಮಸ್ಕಾರ. ನಮಸ್ಕಾರ. ಇಂದು ಯಾನ ಅಪ್ಪನ ಪ್ರಭತಿ ಯಾರನ್ನ ಮಗೆ ಅವ ಗೊತ್ತು ನಿಂಕ್ ಐಕಿ ನಮಸ್ಕಾರ ಬರ್ನಿ ಯಾನ್ ಬತ್ತಿಂದ ಪಂಡ ಈಗ ಪೊಪ್ಪಡ್ದು ಒಂಜಿ 3 ತಿಂಗಳು ಒಂಜಿ ₹10 ಸಾಲ అవుతుంది ಅವು ಸಾಲ ₹10 ಬಾಕಿ ಇತ್ತು ಗೊರ್ರ ಆಯ್ತು ಅಂಚೆ ಬರ್ತೀನಿ ಪಂಡಿಂಚಿ ನೀತ್ತು ನರ್ಮನಿ ಆಜನ ಅತ್ತ ಈಗ ಟೆನ್ಷನ್ ಪಚ್ಚಿ ಯಾರು ಪಣ್ಣಿ ವಿಷಯ ಪಣ್ಣಿ ಅಂಚೆ ₹10 ಕೊರ್ರ ಇತ್ತು 3 ತಿಂಗಳು ತುಂಬು ಅರ್ಥ ಅಂಡೆ ಆರು ತೀರ್ಬೋದು 3 ವರ್ಷ ಅಂಡಿ 3 ವರ್ಷ ಅಂಡ ಅತ್ತ ಅವೇಂ ಗೊತ್ತುಂಡತಿ 3 ವರ್ಷ ಅಂಡ ಹೆಂಗ್ ಗೊತ್ತುಂಡು ಯಾನ್ 3 ತಿಂಗಳು ತುಂಬ ಬತ್ತಿತ್ತೆ ಈ ಅಂಡು ಸ್ವಲ್ಪ ಅಂಚಾನ್ ಪಣ್ಣಿ ವಿಷಯ ಪಂಡ ಈಗ ₹10 ಉಂಡದೆ ಅವು ಕೊರ್ರ ಬತ್ತೀನಿ ನಾನು ಓ ಒಂದು 3 ವರ್ಷದ ತುಂಬುದ ಅಂದಿ ಬರ್ಪೆ ಅವೇ ನಮಸ್ಕಾರ. ಒಂದು ಬ್ಯಾಗ್ ಸ್ಮಾಲ್ ಬಾಕ್ಸ್ ಒಂದು ಮ್ಯಾಚ್ ಬಾಕ್ಸ್ ಏತಾನ ₹25 ಅತ್ತಿ ಇತ್ತೆದ ಕಾಲೋಡ್ಲವ ನಿಯತ್ತದ ಜನಕ್ಕುಲ್ಲೇರು ಆರೋರಿ 3 ವರ್ಷಕ್ಕೂ ತುಂಬ ₹10 ಬಾಕಿ ಮಂತ ನಿಮ್ಮ ಐನೊಂದು ಏತು ನಿಯತ್ತಿಡ್ ಬತ್ತು ಕೊರಿಯರ್ ತುಳಿ ಏತೈತೆ ಜನಕ್ಕುಲ್ಲೇರು ಮಾರ್ರೆ ಇಂಚಿನಾಗ್ಲಿ ಇತ್ತಲ್ಲ ಏತು ಸಾಲ ಕೊರಲಿ ಅವನ್ ಯಾಮರ್. ನಮಸ್ಕಾರ ಅಣ್ಣ. ಮರತ್ತಿನ ಎಂಜಿನ ಬಂಡ ಒಂಚೂರು ಸಾಮಾನು ಆಡಿತ್ತು ಚೀಲಗನ ಇಜ್ಜಿ ಅಲ್ಲ ಇರು ಚೀಲದ ಪಾರ್ದು ಕೊರ್ನ ಯಾವ ಎಲ್ಲ ಎತ್ತವೆ ನಿಂಗೆ ದಾದ ಸಾಮಾನು ಬಂದ್ಲಿ ಒಂಜಿ ವಾರ್ಲಿಸು ಮಲ್ಲ ಬಕ್ಕರ 2 ಕಿಲೋ ನೀರುಳ್ಳಿ ಕಾಲು ಒಂದು ಕಾಪಿದ ಬಡಿ 4 ಬಿಸ್ಕೆಟ್ ಬಕ್ಕ 5 ಸ್ಟಾರ್ ಒಂಜಿ ₹5 ಆತ ಆತಾಯ್ತು.
ಏತಣ್ಣ ಬಿಲ್ 254 ರೂಪಾಯಿ. ಆತೇನ ಯಾವ್ದು ಬೇರೆ ಪರ್ಸ್ ಬಿಡ್ದು ಇದೆ ಅನ್ನು ಒಂದು ಸಾಮಾನು ಮುಳುಪಾಡು ಯಾನು ಪೋದು 10 ರೂಪಾಯಿ ಮಲ್ಲಜ್ಜಿ ಇರು 3 ವರ್ಷದ ಮುದ 10 ರೂಪಾಯಿ ನಾತು ನಿಯತ್ತಡು ಕೊಣತ್ತು ಕೊಡ್ತಾರೆ ಮಾರ್ರೆ ಯಾನೊಂಜಿ ಸಾಮಾನು ನೆಟ್ಟೆ ಅವಡ ಇರೈನ್ ಪತೋಲೆ ಎಲ್ಲ ಎಡ್ಡೆ ಹಬ್ಬ ಜಿಂದೆ ಪತೋಲೆ ಮಲ್ಲಜ್ಜಿ ಎಲ್ಲ ಕೊನಲೆ ಅತ್ತು ಎಡ್ಡೆ ಹಬ್ಬಜಿ ಅತ್ತು ಮಲ್ಲಜ್ಜಿ ಎಲ್ಲ ಕೊನಲೆ ಮಲ್ಲಜ್ಜಿ ಇರ್ನಂಚಿನ ಅಂಗಡಿದಾರ ಇತ್ತಿಂದ ಅಂಡ ಇಂಕ್ಲಿ ಇದು ಬಾರಿ ಎಟ್ಟೆ ಜನ ಬರ್ಪಾವೆ ವಿಷಮಣ್ಣ ಓ ದೂರ ಬಿದ್ದಾಡಿ ಅತ್ಯ ಇಲ್ಲಡೆ ಪುಲ್ಲಿನತ್ಲು ಪೂರ ರಜೆಟ್ ಬೈದೇರು ಅಂತೆ ಸಾಬೂನು ಬಿಸ್ಕೆಟ್ ಒಂದು ಪೂರ ಬೋಡಾಂಡು ವಾರ್ಲಿಕ್ಸ್ ಪೂರ ಅಂಚೆ ಅಂಗಡಿ ಬಿದ್ದಾಡಿ ಈಗ ಸಾಮಾನು ಬೋರ್ಡ್ ಹೆಂಗ್ ಗೊತ್ತಿರ್ತೀನಿ ಅಂಚೆ ಯಾವ ಮಾತು ಇದೆ ಇನ್ನು ವಾರ್ಲಿಕ್ಸ್ ಮಾತು ಇದೆ ಅಲ್ಲಿ ಅವು ಮತ್ತೆ ಹೆಂಗ್ ಗೊತ್ತು ನೀ ಗೊತ್ತಂಡು ಮಾರ ವಾರ್ಲಿಕ್ಸ್ ಬಿಸ್ಕೆಟ್ ಬೇಕಟ್ಟು ಸಾಬೂನು ಎಂಚನಲ್ಲ ಆವಡು ಒಂಜಿ ಅಂಗಡಿ ಪೋಪುನೆ ಒರಿಂಡ ಬರ್ಪೆ ಓಡೆ ಓ ಇಲ್ಲಾಗೆ ಇಂಚೋಲೆ ಟ್ಯಾಂಕ್ಸ್ ಹಿಂಗ್ಸ್ ಅದೆಲ್ಲ ಬರ್ತಿ ಕಾಸು ಬರ್ಲಿ ಕಾಸ ಯಾನ್ ಕಾಸು ಕೊರಡ ನೀ ಬೊಕ್ಕ ಬೊಕ್ಕ ಎಂಕದ ಒಂದು ಅಲ್ಪ ಬೊಕ್ಕಡ ಬೇರೆ ಏತಂಡ್ಯಾ 140 ರೂಪಾಯಿ ಅಂಗಡಿ ಪೋಪುನಂಡಲ್ಲ ಒರಿಂಡ ಇಲ್ಲ ಪದನ್ ಇರ್ಬೋಲೆ ಸುಂದರಿ ದಾನಿ ಬೇಗ ಬರ್ತ ಬೇಗ ಯಾನವರ ಹಿಂದಿರ್ದ ಬೇಗ ರೂಪಾಯಿ ಇರು ತೂತು ಜಾರು ಓ ಅಂದ ಅವಂದು ಇರು ದೂರ ಬಿದ್ದಾಡ್ಯಾರು ಅಂಗಡಿ ಅಂಗಡಿ ನೀ ನೀರುಳ್ಳಿ ನೀ ಕಾಫಿ ಪುಡಿ ನೀ ಇರು ಚಾಕ್ಲೇಟ್ ಅಂದು ಎನ್ನ ಚಾಕ್ಲೇಟ್ ಕೊಡು ನಿಕ್ಕೆಂಚ ಗೊತ್ತು ಈಗಿನ ಜೋಕ್ಲು ಎನ್ನ ಜೋಕ್ಲೆ ಅಂಚವಣ್ಣತ್ತಿ ಅನ್ ನಮ್ಮ ಒಟ್ಟ ಹಿಡಿದ್ರೆ ಜೋಕ್ಲು ಮಾತ್ರ ನಮ್ಮ ಜೋಕ್ಲಿಗೆ ಮಸ್ತ್ ಮೋಕೆ ಅಂತರು ಯಾನ ಆ ವಿಷಯವನ್ಯ ಸುಸ್ಲೇಕ ನೀ ಕಾಸು ಕೊರಡ ಬಕ ಅಂಗಡಿದಂಗೆ ಫ್ರೀ ಬರ್ಬೇಕು ಏತಂಡು 140 ರೂಪಾಯಿ ಅಂಡು ಉಂತಲು ಇರಿಗೆ 10 ರೂಪಾಯಿ ಚೇಂಜ್ ಕೊರೋಡು ಉಂಟತ್ತ ಚೇಂಜ್ ಇಜ್ಜಿ ಬಕ್ಕ ರೂಪಾಯಿ ಇರ್ಬೋದು 150 150 310 ಬಾಡಿಗೆ 300 ಐಟ್ಲ 10 ರೂಪಾಯಿ ഉണ്ട് ನಮ್ಮ ಒಟ್ಟದಾಗೆ ಮಾತ ಬಿದೈಲೆಪ್ಪು ఎవరు మాట ఓటాడు లేరు పూరా వాలి ಅತ್ಯ ಮಾತೆಲ್ಲ ಬಾಡಿ ಕೊಡ್ತೀರಿ ಸುಂದರ ನಲ್ಲ ಬಾಡಿ ಕೊಡ್ತೀವಿ ಓ ಸುಂದರ ಓಲೆ ಓಲೈ ಅತ್ಯ ಸುಂದರ ಈ ಒಟ್ಟದಾಗ ಮಾತ ಬಾಡಿಯ ಕೊಡ್ತೀರಿ ನಿಕ್ಕರಿಯ ಬಾಡಿ ಕೊಡಿರ ಅಪ್ಪಿಗೆ ಈ ಕರಿತಿಗೊಳ್ಳ ನಿಂತನೆ ಮಂಗೆ ಮಲ್ತೈ ದಾ ಇನಿ ಒಡ್ಡೆ ದುಂಜಾವಡು ಈ ಬಾಡಿಗೆ ಕೊಡ್ತಾರ ಇಲ್ಲಿ ಬಿಡ್ತು ಬೋಡು ಎರಡ ಅನಿಕ್ ಯಾನ್ ಎಕ್ಕಡದಕ್ಕೆ ಇರೋ ಕಾತೋಯ್ತು ದಾಪಣ ಕಾಸು ಕೊರ್ ಕಾಬಣ ಯಾನ್ ಈರ್ ತಡ ಯಾನ್ ತಾತಲ್ ಪುಡಿ ನೇ ಪತಲ್ಲಿ ಕೊರಿಯ ಕಾಸು ಕೊರಿಯ ಸ್ವಾಮಿ ದಾದ ಮಗ ಎನ್ನಂಪುದ ಚಿನ್ಮೈ ಪಂದ್ ಪಾಪದೆ ಇಂಕ ಕಲ್ಪೆರೆ ಮಸ್ತ್ ಆಸೆ ಕಲ್ತದು ಮಲ್ಲ ಜನ ಒಡು ಬಂದ ಆಸೆ ಅಂಡ ಕಲ್ಪೆರೆ ದುಡ್ಡಿದ್ ಜಂದೆ ಬಾರಿ ಬಂಗಾತಂಡೆ ಇನ್ನಿ 300 ರೂಪಾಯಿ ಶಾಲೆದ ಫೀಸ್ ದತನು ಬತ್ತಿಂಡ ಮಾಸ್ಟರ್ ಶಾಲೆಗೆ ಬಿಟ್ಟು ಪೂಜೆ ದಯದೀದು ಇಂಕ ಒಂಚು ಸಹಾಯ ಮನ್ಪರ ಎನ್ ಮಲ್ಲೈನ ಉಕ್ಕಿನ ಕಾಸನ ಕೊಪ್ಪೆ ಈತೆಲ್ಲಿ ಪ್ರಾಯುಡು ಆ ದೇವರು ಈತ ಭಂಗ ಬರ ಬಲ್ಲಿರ್ತದೆ
ఆయన ವಿದ್ಯಾಭ್ಯಾಸ ನಿಮಿತ್ತ ಏನ್ ತೋಜ ಆಸೆ ತುಲೆ ಐಕ್ ನಮ್ಮ ಪ್ರೋತ್ಸಾಹ ಕೊರಡತೆ ಆರಿಗೆ ಬಾಡಿ ಅಗತ್ಯನ ಇಚ್ಚಾರೆ ಅದು ಅಂಚತ್ ಬಣ್ಣಿ ಅದು ಬಾಡಿಗಿರಿಗೆ ಅಗತ್ಯ ಉಂಟು అని ఇది సాయం అల్పర్వణ ఇంకొత్తుండు బర్పరి బాడి గొప్ప అట ఇంత మగ ఈ కల్పుడు ఈ కల్పుడు మల్ల జనవుడు థ్యాంక్స్ అయిపోయి పోయి మగ్గి ಅತ್ಯ ಸುಂದರ ಜೋಕ್ಲ ವಿದ್ಯಾಭ್ಯಾಸ ಬರ್ಪಿ ಎರಡು ಬಾಡಿ ಕೊಡು ತಾನೆ ಆವಣ್ಣ ಬರ್ಪಿ ಎರಡು ಬಾಡಿ ಕೊಡ್ಪೆ ಬರ್ಪೆ ಆವೋ ಭಾರಿ ಸೋಕೆ ಆಕ್ಟಿಂಗ್ ಮಲ್ತ ಮರ ಈ ಭಾರಿ ಸೋಕೆ ಆಕ್ಟಿಂಗ್ ಮಲ್ತ ಪೂರ್ತಿ ಉಂಡತ್ತ ಇನ್ನ ನಂಬೆಲ್ಲ ಅಪ್ಪಜಿ ಈ ಎರಡು ದಿವಸರಪ್ಪ ನಾ ಪಡ ಅಲ್ಲ ಅವಳು ತುಲಾಗೆ